ಎಸ್ತೋಲೆ ಮಣ್ಣು ಪೂರ ಮೂಳ್ಕೊನಂತ ಪಾರ್ದಿಟ್ಟು ಪಂಡ ಜಾಲ್ ಸೆಟ್ ಮನ್ಪೆರೆ ಸ್ನಾಯಿಲ್ ತುಲೆಗೆ ಕಲ್ ತುಂಬಾರೊಂದಿಲ್ಲ ಜೆತ್ತೊಂದು ಭಜನ್ ಅಮೃತ್ ನವನಿ ಎಡ್ಡೆ ಬ್ರ್ಯಾಂಡ್ ಅದ ಮಲ್ಲ ಉದರ್ ಪೋಯಿನ ನಿನ್ನೆ ವಿವರಿಸವೆಲ್ಲ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಬಲ್ಪ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಐನರಿಕ್ ಇರುವಾಗಲಕ್ಕದೆ ಇದ್ದ ಪಂಡ ಇಲ್ಲಡ ಬೇಲು ಗುಳ್ಳೇರು JCP ನಮ್ಮನ ಬಂದಿತ್ತ ಅಂಚ ಮೂಲಿನಿ ಹೊರ್ತದ ದೋಸೆ ಮೈತೊಂದುಲ್ಲೆ ನಾನು ದೋಸೆ ಮೇಪನ ಸುಮಾರು ಕೊಡ್ತಾ ಹೋಗಿ ಯಾಕೆ ಬೇಗ ಲಕ್ಕಿನಿ ಮಸ್ತ್ ಟೈಮ್ ಅಂಡೆ ನಾನು ಉರ್ದು ದೋಸೆ ಮೇಪಂದು ಅದಕ್ಕೆ ತುಪ್ಪ ಬಾಂಡೆ ಇಟ್ಟೆ ಅಪ್ಪನು ಮೈಪೇರು ಸ್ಟಾರ್ಟ್ ಮಾಡ್ತೀನಿ ಆತಿ ಶೋಕ್ಲು ಹಾಕ್ಕೊಂಡು ಗೈಸ್ నేను పక్క రెడీ మంటుగా ఇవి బరియరండు పేర్కొనోడత ಅಂಚ ಅಡಿಗೆ ಪುರ ಆವಡು ಇನಿ ಕಜಿಪದಾದ ಮನ್ಪು ನೀನು ತೋಡತ್ತೆ ಕೋಡೆ ಮುಟ್ಟ ಮೀನು ಇತ್ತಂಡು ఒక ಮೀನು ಫ್ರೈಗ್ಲೇತನ ಕೋಡೆ ಮುಗ್ಗಿನು ಅಂಚ ಇನಿ ಮೀನು ಕನಾಡುದಿಲ್ಲ ಫ್ರೈ ಮನ್ಪೆರೆ ತಿಕ್ಕನ ಮಾತ್ರ ತೂಕ ಉಂಡ ಇಚ್ಚಂದ ಗೊತ್ತಿಚ್ಚಿ ಅಂಚತೆ ಅವರು ದೋಸೆ ಮೈತ ದಾಡು ಗೈಸ್ ಮುಲ್ತೆ ಉರ್ತದ ದೋಸೆ ಮಾತ ಅದು ಮೀನ್ದಾಗ ಸಿತ್ತುಂಡು ಅಂಚ ಐಟೆ ತಿನ್ನೊಂದುಲ್ಲೆ ಎಸ್ತೋಲೆ ಮಣ್ಣು ಪೂರ ಮೂಳ್ಕೊನಂತ ಪಾರ್ದಿಟ್ಟು ಪಂಡ ಜಾಲ್ ಸೆಟ್ ಮನ್ಪೆರೆ ಸೆಟ್ ಮನ್ಪುಜೆರು ಬಜ್ಜಿ ಉಂಡತ ಅಂಚ ಅವು ನೆಕ್ಸ್ಟ್ ಟೈಮ್ ಒಂಚಿ ಮಾರ್ಚ್ ಅಂಚ ಬಜ್ಜಿ ಉಣ್ಗುದಾಯಿ ಬುಕ್ಕ ಸೆಟ್ ಮನ್ಪೆರು ಮಣ್ಣು ಕೊನತ ಮೂಲು ಪಾಡ್ದೇರತ ಇಕ್ ಕಲಲು ಒಂಚೇಸಿ ನೀನು ಆಯ್ಲು ಬೈದು ಬಲ್ಪುಗು ಡಾ ಅವಂಜಿ ಗಾಡಿ ಹಾಕ್ಲ ದೀರ್ ಪೋತೆರು ಪಂಡ ದದನ ಹಾಳಾಂಡಿಗೆ ಅಂಚ ನಾನೈತೆ ಪೇರು ಕೊರ್ರೆ ಪೂಡು ಐದುಂಬಿತ್ತೇನವರ ಜನನಿ ಬರ್ಪಾರು ಒಂದು ಗಾಂಧಾರಿ ಮುಂಚಿ ಕೊಯ್ಯಂದರ್ಪಾರು ಚಟ್ನಿ ಗೆಡ್ಡೆ ಜೀರಿಗೆ ಮುಂಚಿ ಚಪ್ಪಲ್ ಇಜ್ಜಿ ಗೈಸ್ ಒಂಜಿ ಚಪ್ಪಲ್ ರಡ್ಡು ಮೂಜು ಚಪ್ಪಲ್ ಕಟ್ಟಾಂಡು ಹೊರಣ್ಣಿ ಒಂಜಿ ವಾರಡ್ ಪಣ ತುಂಬುದು ಚಪ್ಪಲ್ ಕಣತಿ ಇತ್ತನಿತ್ತನದ ಇನ್ನು ಡೈಲಿ ಯೂಸ್ ಮಂತೆ ಒಂಜಿ ಚಪ್ಪಲ್ ಪೋಂಡು ಬಂದು ಪೂರ ಪೋನ್ ಚಪ್ಪಲ್ ನಾನೈದು ಒಂಜಿ ಚಪ್ಪಲ್ ಇಪ್ಪುನಿ ನಾನು ಆನ್ಲೈನ್ ಹಿಡ್ದೇತೋ ನೋಡೊಂದು ಬಾಟದ ಹಾಕೊಂಡು ಇಲ್ಲಲ್ಲಿ ಬಾಟ್ರೆ ಎತ್ತ ಫೋನ ಬಾಟ್ರಿ ಇಲ್ಲಲ್ಲಿ ಬಾಟ್ರಿ ಅಂತೀತೋ ನೋಡು ಇತ್ತೇನು ಅಪ್ಪನ ತಿಕ್ಕೊಂಡು ಹೋಗ್ತೀನಿ ಇಂಚ ಬಾರ ಉಂಡು ಒಂಜಿ ಚಪ್ಪಲ್ ದೊಡ್ಡ ಚಪ್ಪಲ್ ಉಂಡು ನಿಮ್ಮ ಚಪ್ಪಲ್ ಒಂದೇ ಚಪ್ಪಲ್ ನಾನು ತಿಕ್ಕೊಂಡು ಪೋಡಿತ್ತೆ ಸ್ನಾಯಿಲ್ ತುಲೆಗೆ ಕಲ್ ತುಂಬಾರೊಂದಿಲ್ಲ ಸದಸ್ಯನ ಹಾಕ್ಲ ನಾಯಿ ಹೋಲ್ಪುಂಡು ಗಾಂಧಾರಿ ಮುಂಚಿ ಮೂಲ್ ಬದಂದ ಏನು ಹತ್ತಿರ ಏನು ತಿಂತು ನಾವಿಲ್ಲಿ ಯಬ್ಬಾ ಪಿಜಿಲ್ನ ಒಯ್ದು ನಂದು ಮೂಲು ಚಟ್ನಿ ಬ್ರೆಡ್ ಗೈಸ್ ಬಲ್ಪುದ ಪೇರ್ ಪುರ ಕೊಟ್ಟು ಬಾತದ ಇವಾಗ ಮಕ್ಕಳು ಬೇಲೆದಾಗಲಿ ಬಂದಾಗ ಒರಂಬ ಗಂಟೆ ಕರೀದಂಡು ಅಂಚೈತೆ ಇತ್ತೆ ಚಟ್ನಿ ಕಡೆ ಒಂದಿಲ್ಲ ಗೈಸ್ ಮೂಲು ತಾರಾಯಿ ಪೇರೆದ್ದು ಚಟ್ನಿ ರೆಡಿ ಮಾಡ್ತದೆ ರೆಡಿ ಮುಂಚಿ ಮಾಡುವ ಅವಾಗ ಗಾಂಧಾರಿ ಮುಂಚಿ ಗೈಸ್ ಬಟಾಟೆ ಪೂರ ಮೂರ್ದಿತ್ತೆ ಈಗ ಬೀಟ್ರೂಟ್ ಪಲ್ಯಾಗ ಮೂರ್ದಿತ್ತೆ ಈಗ ಫ್ಲವರ್ ಪೂರ ಮೂರ್ದಿತ್ತೆ ಗೈಸ್ ಚಟ್ನಿ ರೆಡಿ ಆಂಡ್ ಒಗರ್ನ ಪೂರ ಪಾಡ್ಯ ಮತ್ತೆ ಮುಚ್ಚಿದಿಪ್ಕನೆಕ್ಕು ನಾನೈತೆ ಚಾದಿಯೋಡು ಚಾ ಪೂರ ಆದು ಮೀನುಂಡ ಪೊತ್ತು ಓಡತಿ ಉಂಡೆ ಜನ್ಮ ಗೊತ್ತಿಚ್ಚಿ ಅಂಚ ಅವ ಇಂಕ್ಲ ರಾಯ್ಡಿ ನೇಮ ಅಂಚ ಮೀನುಂಡ ಜನ್ಮ ಗೊತ್ತಿಚ್ಚಿ ತೂಡತಿ ಇತ್ತಂಡ ಯಾವ ಗೈಸ್ ಯಾನು ಇಂದು ಚಾ ಪೂರ ಕೊರ್ದು ಮೀನು ಕನೆರ ಪೋಯ ಮೀನು ತಿಕ್ಕಂಡು ಅಂಚ ಮೀನು ಫ್ರೈ ಮನ್ಪುಗ ಪೋಯ್ತೆ ಎಲ್ಲಡು ಲೇಟ್ ಆಪುಂಡು ಕಜಿಪ್ನ ಆವಡತಿ ಮಾತ ಕಜಿಪ್ಲ ಆವಡತಿ ತುಲೆ ಫಿಶ್ ಕನತ್ತು ಇಂಚ ಕಟ್ ಮಂತದೀತೆ ರವಾ ಫ್ರೈ ಮಾಡ್ಕೊನಿ ಐಕ್ ಮೂರು ಫಿಶ್ ಫ್ರೈ ಮಸಾಲ ಇವಾಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕೊಡಂಡು ಮಿಕ್ಸ್ ಮಂತದೀಕ ಗೈಸ್ ಮ್ಯಾರಿನೇಟ್ ಮಂತದಿಯೇ ಒಂತೆ ಪುರ ತಿಪ್ಪಡು
ನಾನೈತೆ ಫ್ಲವರ್ ಕಚ್ಚಿಪೋಡು ಬೀಟ್ರೂಟ್ ಪಲ್ಯ ರೆಡಿ ಅಣ್ಣ ಗೈಸ್ ಮಲು ಬಟಾಟೆ ಫ್ಲವರ್ ಸಾರು ಕೊದ್ದಿಯುಂದುಂಡು 1 ಗಂಟೆ ಒಂದಾಗ್ತೇನೆ ನಾನೈತೆ ಮೀನು ಫ್ರೈ ಮನ್ಪುಗ ಇನ್ನು ಕಣ್ಣು ಪೂರ ಸುವರು ಪಂಡ ದೊಂಬುಗು ದಿಕ್ಕಿಲು ಸೂ ಮನ್ಪುನಗ ಆಪುಚಿ ಪಂಡ ಪುಗಿಕ್ ತಡೆಯರೆ ಆಪುಚಿ అయితే ಮೀನು ಫ್ರೈ ಮನ್ಪುಗು ಒಂಜಾರಿಗೆ ಒನಸ್ಕೊರೋಡತ್ತ ಗೈಸ್ ಅವು ಕಚ್ಪಾಂಡು ನೆಲ ಒರೆಸೋದು ಪುರಾಂಡು ಜೊತೆ ಫಿಶ್ ಫ್ರೈ ಮನ್ಪುಗ ಗೈಸ್ ಒಂದು ಎಣ್ಣೆ ದೀತೆ ಮೀನು ಮುರುಂಡು ಒಂದು ಕೋಡೆತ್ ಮುರಣಿಯಾನು ಮೀನು ಫ್ರೈ ಮಂತಿತ್ತ ಇತ್ತಾನೆ ಎಣ್ಣೆ ఒక ಎಣ್ಣೆ ಉಂಡತಿ ಚೇಂಜ್ ಮಂತೊಂದು ಬೋಡು ಪಂಡ ಆ ಎಣ್ಣೆಡೆ ವರ್ಷ ಇಡೀ ಕಾಯಿಪೆರೆ ಬಲ್ಲಿ ಚೇಂಜ್ ಮನ್ಪೋಡು ಯಾ ಮುರಣಿಯವರು ಚೇಂಜ್ ಮಂತೆ ಮತ್ತೆ ಹೊಸ ಎಣ್ಣೆ ನಿಖಿಲ್ ತೂತರ ಹೋಟೆಲ್ ಮಾತ ಏಪೇಪದ ಎಣ್ಣೆ ಹಿಡ್ಕ ಕಾಯ್ತು ಕೊರ್ಪೇರು ಕೆಲವೇರು ಮಾತೆಲ್ಲ ಗೊತ್ತಿಜ್ಜ ಇಂಕ್ ದಾದ ಅಂದೆ ನಮಗೆ ತೂತಾನೆ ಇಜ್ಜತ ಅಂದ್ರೆ ನಮ್ಮ ಇಲ್ಲಾಡು ಮಂತಿನೇ ನಿಜವಾದ ಏನ ಶುದ್ಧ ರವ ಕಣಪ್ಪೆ ರವಾ ಫ್ರೈ ಅಣ್ಣ ಒಂಚೂರು ಬೇಗ ಹಾಕೊಂಡು ಬೇಗ ಮಂಡ ಒಂಚೂರು ಬೇಗ ಹಾಕೊಂಡು ತವಾ ಫ್ರೈ ಇರ್ತದೆ ಬೇಗ ಎಣ್ಣೆ ಬೆಚ್ಚವಾಡ ನಮ್ಮ ರವಾ ಕನಕ ಏನು ರವೆ ಮಾತು ಇತ್ತಣ್ಣ ಫ್ರಿಜ್ ಹಿಡ್ದಿತ್ತಣ್ಣ ಹಾಳಾಪುಚಿ ಬೊಕ್ಕ ಕಡ್ಲೆ ಹಿಟ್ಟು ಮಾತು ಇತ್ತಣ್ಣ ಕಟ್ಟಿದು ಫ್ರಿಜ್ ಹಿಡ್ದು ಹೊಡೆದು ಹಾಳಾಪುಚಿ ಇಂಚನೆ ದೀನ ಕೆಲವೊಂದು ಸರ್ತಿ ಹಾಳಾಗ್ಲತ್ತ ಪಂಡ ಹೇಟ ಇಟ್ಕಂಟೆ ಅಣ್ಣ 2 ಪೂರ ತಿನ್ನ ದಾಲ ಒಂದು ಮೂರು ಮೀನು ಕಟ್ ಮನ್ಪುನ ಚೂರು ಕಟ್ ಮನ್ಪುಡು ಜಾಸ್ತಿ ಕಟ್ ಮನ್ತ ನಂತರ ಪೀಸ್ ಹಾಪು ಬುಡ್ನಾಗ ಐಕ್ ಅಂತ ಬಂಜಿಕ್ಲ ಪಾಡ್ಕ ಕಾಜಿ ಪೂರಾದ ಬೇರೆ ಡಕ್ಲ ಮದವನ ಸಾದಿತ್ತೆ ಎಂಕಲು ಒಂದಿಲ್ಲ ಜನನಿಲ್ಲಲು ಅಲೆ ಬಡ ಅಂತೀನಿ ಮಧ್ಯಾಹ್ನ ಊಟ ಅಂಚ ಇನ್ನು ವಾಯ್ಸ್ ಹೆಚ್ಚಿ ಅವಲಾರಲ್ಲೇ ರೈಕ್ ಗೆನ್ಪೆರೆ ನೋಟ ಇನ್ನು ನೆಕ್ಕು ಯಾರೆಜ್ಜ ನೇಮಗು ನೇಮ ಅಂದು ನೇಮಗತ್ತು ನೇಮ 10 ಗಂಟೆ ಬಜೆಟ್ ಸೊ ನೇಮ ಯಾ ಬಿಗ್ ಬಾಸ್ ತುಪ್ಪೆ ಯಾರು ರೂಪಾಯ ಬೆದದಾದ ಅನ್ಪುನಾಕ ಇಂದ ಒನಸುಂಡ ಪೋಂದಿಲ್ಲ ಟಾಟಾ ಥ್ಯಾಂಕ್ ಯು ಬಾಯ್ ನಿಂಗೋಸ್ಕರ ಮೀನು ಕಾಯ್ತಾಳು ಬೀಟ್ರೂಟ್ ಪಲ್ಯ ಅಂತಾಳು ನಿಕ್ಕೋಸ್ಕರ ಅಂದು ಅಂಚೆನೆನ್ನು ಅಂಚ ನಾನು ಅಲ್ಲ ಇಂಗ್ಲಿಷ್ ವ್ಲಾಗ್ ಬರ್ತ್ಬಿಡವ ಐನ್ ತೂಲೆ ಅಮೂಲ್ ತುಳು ಬಾತೇರೇನೆ ಬರ್ಬರ್ದು ಇಂಗ್ಲಿಷ್ ಗೋಡಿ ಆರು ಜೈದಿನಿ ಆರು ಉನಂದೇ ಜೈದಿನಿ ಅರೆ ಉಂತಿ ಜೇರು ಅರೆ ಪಾತ್ಯಾನ ಪೂರ ಗೊತ್ತಾಪುಣಪ್ಪೆ ಈ ನಿದ್ರೆ ಇದು ನೆನ್ನೊಡತ್ತಿ ಎಂಕ್ ಬೀಸ್ ರೋಡ್ ಪೋಯಾರುಂಡು ಯಾನ ಅಮೃತ್ ನವನಿ ಪ್ರಾಡಕ್ಟ್ ಆರ್ಡರ್ ಮಾಡ್ತಿದ್ದೆ ಆಲ್ ದ ಬೆಸ್ಟ್ ಹೋದ್ ಬರ ಥ್ಯಾಂಕ್ ಯು ಹ್ಯಾಪಿ ಜರ್ನಿ ಮನ ಹಾಂ ಹಾಸ್ಪಿಟಲ್ಗೆ ಹೋಗೋಣ ಈಗ ಇಂಚೆನೆ ಪೊಕ್ಕಡೆ ತೀಯರೆ 10 ಬಸ್ ಪೋ ಜಪ್ಪು ನಾನು వచ్చినత ನೆನಪೇ ಇಜ್ಜಿ ನೆನಪುಂಡು ಇಂಕ ಪೋಯ್ ಎಲ್ಲ ಎಂಗೇಜ್ಮೆಂಟ್ 16 ರೆಕ್ಕತ್ 16 ಅಂಟಿವಿ ನಾವು ಕೊಂತ ಎತ್ತೆರೆ ಪೊರ್ತುಂಡತ ಎತ್ತೆರೆ ಪೊರ್ತುಂಡತ ಪಿದಾಡೋಡು ಎನ್ನನೆ ಲೇಟ್ ಆಗ ಓಲ್ ಅವು ಯಾನ ಮೂಜಿ ನಡಿಪ್ಪನ 5 6 ಬೇಳೆ ಸಾರು ಜೊತೆಂದು ಭಜನ್ 9 10 ಆಟದ ಊಟ ಉಳಿತು ಗೊತ್ತಿಜ್ಜಿ ಜಿಂದಲ್ಲ ಮೂಜಿನ ಇತ್ತೆ ಅವಪ್ಪಗ ಇಜ್ಜಿ ಅವನಿಂಡೆಪ್ಪುನಿ ಅವಳು ಸಿದ್ಧಾರ್ಥ ಸ್ಟುಡಿಯೋ 10 ಎನ್ನ ಮೆಗ್ದಿ
వాళ్ళు ఫారిన్ పోతారు వాళ్ళని బట్టలు చూడదు కాస్త గంట పోతాం వర్పాలు అప్పే నా సెకండ్ మగలు ಬಾಯ್ ಬಾಯ್ ಟಾಟಾ ಗೈಸ್ ಗುಡ್ ಈವ್ನಿಂಗ್ ಬಯ್ಯ ಅಂಡಿದ್ದು ನಾನು ಚಾದೀತೆ ಗಂಟೆ 4 ಬರ್ತೇನೆ ಹಿಂಗೆ ಬಿ ಸಿ ರೋಡ್ ಪೋಯರಂಡು ಅಮೃತ್ ನೋನಿ ಒಂಜಿ ಪ್ರಾಡಕ್ಟ್ ಆರ್ಡರ್ ಮಂತಿದೆ ಆ ಬಿ ಸಿ ರೋಡ್ ಕೊರಿಯರ್ ಆಫೀಸ್ ಉಂಡು ಯಾನೆ ಪಲ್ಲ ಅಲ್ಪ ಬತ್ತುಂಡ ಜನ ಅಕ್ಕಡಮಿ ಕನೆಯರೆ ಪನ್ಪೆದೆ ಇನ್ನು ಯಾನೆ ಪೋಯಿ ಬಂದುಲ್ಲೆ ಅಂಚ ಬಿ ಸಿ ರೋಡ್ ಚೂರು ಪಾರೆತ್ತುಂಡು ಈಗ ಪೋನಾಗನೇ ಅವೆಲ್ಲ ಪ್ರಾಡಕ್ಟ್ ಎಲ್ಲ ಕನಕ ಬಂದಿತ್ತೆ ಚಾದಿತ್ತೈತೆ ತಿಂಡಿ ಪೂರ ಮಂತದಿ ಓಡಿತೆ 4 ಗಂಟೆಗೆ ಹಿಂಗೆ ಪೋಡು ಬಿ ಸಿ ರೋಡು ಪಿದಡೋಡು ನಾನು ಒಪ್ಕೊಂದಿಲ್ಲ ಚಾದಿತ್ತೆಮ್ಮ ತಿಂಡಿ ಚಾ ಬೆಚ್ಚೆಪ್ಪಡು ನೆಕ್ಕೊಂಜಿ ಮುಚ್ಚಿದಿ ಓಡಿತ್ತೆ ಗೈಸ್ ಪಿದಾರ್ದು ಪೋಂದುಲ್ಲೆ ತೂಕ ಪ್ರಾಡಕ್ಟ್ ಎಂಚೆಪ್ಪುನೊಂದು ನಾನೈತೆ ನಾನು ಗಾಡಿಡೆ ಪೂಪುನಿ ಇದು 4 ಗಂಟೆ ಅವ್ನು ಬತ್ತಂಡು ನಾನೈತೆ ಬನ್ನಾಗೆ ತೋರ್ಸಾಪುನ್ ಗೊತ್ತಿಚ್ಚಿ ಈಗ ನೇಮದ ಎಲ್ಲರ ದುಡ್ಡು ಕೊರ್ರೆ ಬಾರಂಡು ಬರೆ ಪೇರೆ ಬನ್ನ ಗೈಟೆ ಅದು ಬರ್ಪುನು ತೂಕ ಪೋಯ್ ದಿನ್ನೆತ್ತನೆ ಅಂಕ ನನಗ ಅಮೃತ್ ನೋನಿದ ಕನತ್ತೆ ಬೋದು ತೂಕದ ಅದೊಂದು ಅಪ್ಪ 2 ಬಾಟ್ಲಿ ಆನಿದೆ ತೊಂತೇರ ತಮೂಲು ಯಾಬಾ ಒಂದು ಜೋಕ್ಲೆ ಕೊರ್ಪುನ ಮಿಲೆಕ್ಸ್ ಪೊಡಿ ಅಮೃತ್ ನೋನಿ ಆರ್ಥೋ ಪ್ಲಸ್ ಅಮೃತ್ ನೋನಿ ಅಮೃತ್ ಗ್ಯಾಸ್ಟ್ರೀನ್ ಡಿ ಪ್ಲಸ್ ಅಮೃತ್ ನೋನಿ ಡಿ ಪ್ಲಸ್ ಒಂದು ಎಣ್ಣೆ ಆಕಲ 10 ಪ್ರಾಡಕ್ಟ್ ಉಂಡಿಗೆ ಅಮೃತ್ ನೋನಿ ಪೇನ್ ಆಯಿಲ್ ರೆಡ್ ಒಂದು ಜೋಕ್ಲೆ ಕೊರ್ಪುನ ಮಿಲೆಕ್ಸ್ ಇಂದುಲ ಮಿಲೆಕ್ಸ್ ಚೂರ್ನ ಮೆಂಚಿನ ಒಂದೇರಿಗೆ ನಮಕ್ಕೇನ ಒಂಜಿ ರಡ್ಡ್ ಮೂಜಿ ಒಂದು ಒಂಜಿ ಎಲ್ಯ ಮಲ್ಲ ಅಮೃತ್ ನೋನಿ ಎಡ್ಡೆ ಬ್ರ್ಯಾಂಡ್ ಆತ ಮಲ್ಲ ಉದರ್ ಪೋಯಿನ ನಿನ್ನೆ ನಾನು ವಿವರಿಸವೆ ಎಲ್ಲೆ ಒಂದು ದಾದೆ ಕಾಪುನ